ಭಜನೆ ಡಿಪ್ಪುನ ಚಿತ್ತ ಶಕ್ತಿ ಓಲ್ಲ ಇಜ್ಜಿಂದ ಪಣದೆ ಎನ್ನ ಕನ್ನ ಬೆಂಬಡು ತುಯಿನ ಚಿತ್ತ ವ್ಯಕ್ತಿ ಯಾನ್ ಅಂಚ ಕುಟ್ಟಗೆ ಇಣಿತ ದಿನ ಬಾರಿ ಪೊರ್ಲದ ಧಾರ್ಮಿಕ ಉಪನ್ಯಾಸನೆ ಮುದಲಾದ ಬುಡಪಾದ ಕೊರ್ರ ಬತ್ತನಾರೆ ತುಳುನಾಡಿನ ನಿಚಿತ ಶ್ರೇಷ್ಠವಾದ ನಿಚಿತ ಪುಣ್ಣು ಮಗಲೆ ಧಾರ್ಮಿಕ ವಿಚಾರತೆದ ಇಡೀ ನಂಬಳಿಕೆನೆ ತನ್ನ ಜೀವದ ನೆತ್ತೆರೆದ ಕನಕನಟ್ಟು ದಿನ ಏನೆಚ್ಚದ ಒರಿ ಅಪ್ಪೆ ಆರು ಅಂಚಿ ಅಪ್ಪೆ ಸಾನ ಕುಂದರ್ ಸೂಡ ಈ ಪೊರ್ತದ ಧಾರ್ಮಿಕ ಪಾತ್ರವನ್ನು ಪತ್ತವನು ಬೇರೆ ಬಾರಿ ಪೊರ್ಲಾದ್ ಕೆಬಿಕೊಂಡೆ ಮಲ್ತದೆ ಆರ್ನ ಪಾತ್ರನು ಮನಸ್ಸು ಕುಲ್ಲಿನೆಚ್ಚಿದ ಭಗವಂತನ ಸಾನ್ನಿಧ್ಯಗೆ ನಿಖಲ್ ಮಾತೆರ ಪಾಡೋಡು ಪನ್ಪಡೆಚ್ಚಿದ ಭಿನ್ನಾದಿಗೆ ದೊಟ್ಟಿಗೆ ಈ ಪೊರ್ತುಗು ಪಾತ್ರದ ಮನೆಟ್ಟು ಕುಮಾರಿ ಸಾನ ಕುಂದರ್ ಸೂಡ ಈ ಪುಣ್ಯ ನೆಲತ ದೈವ ದೇವರನ್ನು ಗ್ರಾಮ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಶ್ರೀ ಗುರು ರಾಘವೇಂದ್ರ ಕುಣಿತ ಭಜನಾ ಮಂಡಳಿ ಬನ್ನಡ್ಕ ಮೂಡುಬಿದ್ರೆದ ಈ ಧರ್ಮ ಚಾವಳಿಯ ವೇದಿಕೆಡಿ ಪುನಃ ಮಾತ ಹಿರಿಯಕ್ಲೆನ ಆಶೀರ್ವಾದನ ಕೇಳೊಂದು ಒಂತೆ ಪೊರ್ತು ಯಾನು ಈ ವೇದಿಕೆಡು ಧಾರ್ಮಿಕ ಪ್ರವಚನ ಮಲ್ಪರೆಗ ನಿಕ್ಲ ದುಂಬರ್ಕಗ ಉಂತುದುವೆ ಚೂರು ಕನ್ನಡಡು ಚೂರು ತುಳುಟು ರಡ್ಡು ಭಾಷೆಡ್ಲ ಯಾನ್ ಇನಿತ ಎನ್ನ ಧಾರ್ಮಿಕ ಪ್ರವಚನ ಮಲ್ಪುವೆ ಎಂಕ್ ಈ ಜಾಗಗ ಬರ್ನಾಗ ಇನಿಕ್ ಎನ್ನೊಂದುಂಡು ಓಲುಂಡು ಸ್ವರ್ಗ ಅಂದ್ ಕೇಂಡೇರು ಓಲುಂಡು ದೇವೇರಲ್ಪ ಉಂತುನ ಜಾಗ ಅಂದ್ ಕೇಂಡೇರು ಎಂಕ್ಲ ದೇವೇರನ್ನ ಎಂಕ್ಲು ತೂವಡೊಂದು ಪಂಡೇರು ಭಕ್ತರೆ ಓಲುಲ್ಲೇರು ದೇವೇರಂದು ಕೇನ್ನಾಗ ಎಂಕ್ ಇಟ್ಟ ಮನಪೂರ್ವಕದ ಯಾನು ಬಂಪೆ ದೇವೇರು ಮೂಲೇ ಉಲ್ಲೇರು ದೇವೇರ ನಿಕ್ಲ ನಡುಟುಲ್ಲೇರು ಯಾನ್ ಈ ಜಾಗಗ ಬತ್ತದು ಉಂದುದು ತೂನಗ ಮಾತ ಪೊಣ್ಣು ಜೋಕ್ಲೆನ ಮಾತ ಆಣು ಜೋಕ್ಲೆನ ಕೈಟ ತಾಳ ತೂನಗ ಎಂಕ ಎನ್ನುಂಡು ಹಿಂದೂ ಧರ್ಮಗ ಅಳಿವುದ ಪಾತ್ರ ನನ ಇಜ್ಜಿ ತುಳುವ ನಾಡಡು ಧರ್ಮ ಒರಿಯುಂಡು ತುಳುವ ನಾಡಡು ದೇವೇರ ನನಾತು ವರ್ಷಕ್ ಮುಟ್ಟಲ್ಲ ಎಂಗ್ಲ ಕಣ್ಣ ಎದುರು ತೋಜುದು ಬರ್ಪೇರು ಪನ್ಪುನೇನು ನಿಗುಲಿನ ತೋಜಾದು ಕೊರಿಯರು ಜೋಕುಲು ಮೊಬೈಲ್ ದಂಚಿ ಪೋವೊಂದುಲ್ಲೇರು ಜೋಕುಲು ವಿದ್ಯೆ ಎಡ್ಡೆ ಓದುಜೇರು ಜೋಕುಲು ಹಿರಿಯರಿಗೆ ಗೌರವ ಕೊರ್ಪುಜೆರಂದು ಪನ್ಪಿ ಈ ಕಾಲ ಮಾನಾಡಲ್ಲ ಈತ ಜನ ಜೋಕ್ಲೆನು ಈ ಮೈದಾನಡು ಕುಲ್ಲದು ನಿಕ್ಲಿನ ಕೈಟ ತಾಳ ಕೊರ್ನಿಯ ಮಾತ ಅಪ್ಪೆ ನಕ್ಲೆಗ ಯಾನು ಸೋಲೋಯ್ತು ಸಲ್ಮೆ ಸಂದಾವೆ ಅಕುಲು ಗೆಂದುದೇರು ಸಂಸ್ಕಾರ ಕೊರ್ರೆಗ ಭಂಗ ಉಂಡು ಪಂಡೇರು ಹಿಂದೂ ಧರ್ಮನ ಬಲ ಮಲ್ಪರ ಭಂಗ ಉಂಡು ಒಂದು ಪಂಡೇರು ಆಂಡ ನಮನ ಮನಸ್ಸಡ ದೇವೇರು ಕುಲ್ಲೊಡೊಂದಂಡ ಆಧ್ಯಾತ್ಮದಂಚಿ ಧಾರ್ಮಿಕದಂಚಿ ನಮನ ಜೋಕುಲು ವಾಲೊಡೊಂದಾಂಡ ಅಕುಲು ಏಪ ಒಂಜಿ ಭಜನಾ ಮಂಡಳಿಗೆ ಸೇರಿದ ಅಕುಲು ಕೈಟ ತಾಳ ಪತ್ತುವೆರ ಆನಿ ಧರ್ಮ ಒರಿಯುಂಡು ಆನಿ ಸಂಸ್ಕಾರವಾಯಿನ ಜೋಕುಲು ನಮ್ಮನ ಮಟ್ಟೆಲಗು ಬುಟ್ಟುವ ಪನ್ಪಿನೇನು ನಮ್ಮ ಇನಿ ನೆನಪುದಿ ಓಡು ದಾಸಾನು ಜಾಸೆರೆ ನಮ್ಮ ತೂತ ಆತ ಕೀರ್ತನೆ ನಕುಲು ಬರೆನಗಲ ಯಾನು ಭಾರೀ ಸಲಕ್ಲ ಜೀವನದ ಚರಿತ್ರೆನು ತೂನಗ ಎಂಕ ಎನ್ನರೆಗುಂಡು ಅಗರ್ಭ ಶ್ರೀಮಂತರು ಮಾತಲಾ ಇತ್ತುಂಡು ಅಕ್ಲೆಡ ಮಾತ ಇನ್ನು ಬುಡ್ದು ಪರಿತ್ಯಾಗ ಮಲ್ತದು ಅಕುಲು ಕಡೆಕಾನಗತು ಇನಿ ಅವು ದೇವೇರ್ ನಂಚಿಗೆ ಧರ್ಮಸ್ಥಳ ಕ್ಷೇತ್ರನು ಯಾನ್ ಈ ಪುಣ್ಯ ಮಣ್ಣಡು ನೆನವರಿಕೆ ಮಲ್ಪರಿಗಿಚ್ಚೆ ಮಲ್ಪುವೆ ಇತ್ತೀಚೆಗೊಂಜಿ ಭಜನಾ ಕಮ್ಮಟಡು ಯಾನ ಭಾಷಣ ಮಲ್ಪುನಗ ಇನ್ನು ಪಂಡೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಇಂಚಿನ ವೇತೋ ಭಜನಾ ಮಂಡಳಿನ ಒಟ್ಟುಗುಳಿತದ ಒಂಜಿ ಭಜನಾ ಕಮ್ಮಟ ಬಂದು ಮಲ್ಪುಂಡು ಈತ ಜನಲ ಮೂಲ ಇಪ್ಪುನಕುಲ ಭಜನಾ ಕಮ್ಮಟಡು ಭಾಗವಹಿಸಿನಕುಲೊಂದು ಯಾನ್ ಎನ್ನುವೆ ನಿಕುಲು ಏಪ ಭಜನದಂಚಿ ಓಲುವರ ಅಲ್ಪ ದೇವೇರು ತಿಕ್ಕುವೇರು ಯಾನೈಕ ಪನರೆಗುಂಡು ಒರಿ ಬಲ್ತೊಂದಿಪ್ಪುವೆಗೆ ದೂರ ಮಾರಾಯ ಅಂದಕೇನಗ ನನಗೆ ದೇವರನ್ನು ನೋಡಬೇಕು ಒಂದು ಪಂಡೆಗೆ ಎಂಕ ದೇವರನ್ನು ತೂವರೆಗೊಂಡು ಪಂಡು ಭರಸಡು ಬಲ್ಪುನಗ ಒರಿ ಪಂಡೆಗೆ ದೇವೇರುಲ್ಲೇರು ದೇವೇರು ತಿಕ್ಕುವೆರು ಓಲು ಕೇನಿಯರಂದಾಂಡ ನಮ್ಮನ ಮನಸ್ಸುಡು ದೇವೇರುಲ್ಲೇರು ನಮ್ಮ ಧರ್ಮಡು ನಮ್ಮ ನೀತಿವಂತಿಕೆ ಡಿತ್ತಂದಾಂಡ ನಮ್ಮ ಅಲ್ಪ ದೇವೇರುಲ್ಲೇರು ಪನ್ಪ್ರೆ ನಮ್ಮ ಎಪ್ಪಲ ಮದ ಪರಿಗ ಬಲ್ಲಿ ಅವೊಂಜಿ ಸತ್ಯ ಯುಗಗೆ ಆ ಯುಗಟ್ ಧ್ಯಾನ ಮಲ್ತಂಡ ದೇವೇರು ಒಲಿಪೇರು ಪನ್ಪಿನವು ಇತ್ತಂಡಿಗೆ ಯಜ್ಞ ಯಾಗಾದಿ ಮಲ್ತಂಡ ದೇವೇರು ಬರ್ಪೇರು ಪನ್ಪಿನ ಒಂಜಿ ಯುಗ ಇತ್ತಂಡಿಗೆ ಅವು ತ್ರೇತಾ ಯುಗಗೆ ದೇವೇರನ್ನು ಪೂಜೆ ಮಲ್ತಂಡ ದೇವೇರು ಒಲಿವೇರು ಪನ್ಪಿನ ಒಂಜಿ ಯುಗ ಇತ್ತಂಡಿಗೆ ಅವು ದ್ವಾಪರ ಯುಗ ಕಲಿಯುಗಟ್ ದೇವೇರನ್ನು ಒಲಿಸೋಡು ದೇವೇರನ್ನು ತೂವೋಡೊಂದು ಇತ್ತಂಡ ಅವು ಏಕೈಕ ಮಾರ್ಗ ಅಂದಿತ್ತಂಡ ಅವು ಭಜನೆ ಮಾತ್ರ ವಾಯುದೇವೇರ್ನ ಅವತಾರನೇ ಆಯಿನ ಆನಂದ ತೀರ್ಥ ಭಗವತ್ ಪಾತ್ರನಿಯಾನು ಮೂಲು ಈ ವೇದಿಕೆ ನನವರಿಕೆ ಮಲ್ಪುವೆ ದ್ವಾದಶ ಸ್ತೋತ್ರದ ಮೂಲಕ ರಾಗಡು ಆರು ಭಜನೆಯನ್ನು ಪಡೆದು ರಾಗಡು ಸ್ತೋತ್ರನ್ನು ಪಡೆದು ಇನಿಕಾನಾಗ ಪ್ರತಿ ಒರಿಯನ್ನ ಕೈಕಲ ಇನಿ ತಾಳವೈದಂಡು ಭಜನದ ಬಗ್ಗೆ ಕುಣಿತ ಭಜನದ ಬಗ್ಗೆ ಅವೇತೋ ಅವಲೋಕನಲು ಬತ್ತ ಅದಾಗ ಮಾತ ಯಾನು ಎನ್ನರೆಗುಂಡು ಒಂಜಿ ವಾಕ್ಯ ಉಂಡು ತುಲೆ ನಮ್ಮ ಜತದ ದೇವರೇಂದ ಪಂಡಂಡ ಆರು ಕುಲ್ಲುದು ಕೇನುವೆರಿಗೆ ನಮ್ಮ ಕುಲ್ಲುದು ದೇವರೇಂದ ಪಂಡಂಡ ಆರು ಉಂತುದು ಕೇನುವೆರಿಗೆ ನಮ್ಮ ಉಂತುದು ದೇವರ ಎಂಕ್ ಬಂಗಾಂದು ಪಂಡಂಡ ದೇವರ ನಲ್ತದ ಕೇನುವೆರಿಗೆ ನಮ್ಮ ನಲ್ತದ ತಾಳನ್ನು ಕೈಟ್ಟು ಬತದ ದೇವರೇಂದು ಪಂಡಂಡ ಆ ದೇವರು ಒಲಿದು ಬತದ ನಮ್ಮನ ತಟ್ಟೆಲಡು ನಮ್ಮನ ಮಂಡೆನ ದೀದು ದಾದ ಬಾಲೆಂದು ದೇವರು ಕೇನುವೆರಂದಾಡ ಆ ಮಹಾನ್ ಶಕ್ತಿ ಪುನ ಏಕೈಕ ಸಾಧನ ಅವು ಭಜನೆ ಮಾತ್ರ
ಅಂಚಿನ ಭಜನಾ ಮಂಡಳಿ ಇಪ್ಪುನ ನಿಕುಲು ಧನ್ಯರು ಎಂದು ಯಾನು ಎನ್ನುವೆ. ಒಂಜಿ ಸರ್ಟಿಫಿಕೇಟ್ ಉಂಡು ತುಲೆ ಗುಣನಡತೆಗೆ ಒಂಜಿ ಸರ್ಟಿಫಿಕೇಟ್. ಒರಿ ವ್ಯಕ್ತಿ ಸಂಸ್ಕಾರವಾದ ಉಲ್ಲೆ ಆ ಎಟ್ಟೆ ತಾದಿಡು ಉಲ್ಲೇಂದಿತ್ತಂಡ ಆಯ ಭಜನಾ ಮಂಡಳಿ ಉಲ್ಲೆನಾಂದು ಕೇಳ್ಲೆ ಆಯ ಸಂಸ್ಕಾರವಾಯಿನ ಮನುಷ್ಯ ಬಣ್ಣದ ಯಾನಂತೂ ನಿಕ್ಲೆಗೆ ಸರ್ಟಿಫಿಕೇಟ್ ಕೊರ್ಪೆ. ಮೂಲು ಶಿಸ್ತುಂಡು, ಮೂಲು ಚಪ್ಪಲ್ ದಿನಗಲ ಶಿಸ್ತುಂಡು, ಮೂಲು ಮಲ್ಪುನ ಭಜನಡ ಶಿಸ್ತುಂಡು, ಮೂಲಿಪ್ಪುನ ತಾಳಡ್ಲ ಒಂಜಿ ಶಿಸ್ತುಂಡು. ದೇವೇರು ನೆಕ್ ಒಲಿದು ಬರ್ಪೇರು. ದಾಸ್ಯರೊಂಜಿ ಪಂಡೇರು ತಾಳ ಮೇಳಗಳಿದ್ದು ಪ್ರೇಮವಿಲ್ಲದ ಗಾನವ ಕೇಳನೋ ಹರಿತಾಳನೋ ಪಂಡದು. ಅವು ಎತ್ತೇ ರಾಗಡ್ ಭಜನೆ ಮಲ್ಪುಲೆ, ಅವು ಎತ್ತೇ ಪೊಲ್ಲುಡು ತಾಳನ ಪದದ ಭಜನೆ ಮಲ್ಪುಲೆ. ಆ ಭಜನೆಡು ಭಕ್ತಿ ಇಜ್ಜಿಂಡ, ಆ ಭಜನೆಡು ಪ್ರೇಮ ಇಜ್ಜಿಂಡ ದೇವರೈಕ ಒಲಿದು ಬರ್ಪುಜೇರಿಗೆ. ಇಂಚಿನ ಭಜನಾ ಮಂಡಳಿಗೆ ಸೇರೈನ ಅಪ್ಪೆನ ಕ್ಲಡಯಾನ ಏಪಲ ಪನ್ಪೆಕೇನ್ಲೆ. ಆಕಾಶದ ನೀಲಿಯಲ್ಲಿ ಚಂದ್ರ ತಾರೆ ತೊಟ್ಟಿಲಲ್ಲಿ ಬೆಳಕನಿಟ್ಟು ತೂಗಿದಾಕೆ ನಿನಗೆ ಬೇರೆ ಹೆಸರು ಬೇಕೆ, ಸ್ತ್ರೀ ಎಂದರೆ ಅಷ್ಟೇ ಸಾಕೆ ಪಣದು ಕಬಿಕುಲುಕೇನುವೆರು. ಒಬ್ಬ ಹೆಣ್ಣು ಮಗಳು ಮನಸ್ಸು ಮಾಡಿದ್ದೆಯಾದಲ್ಲಿ ಪ್ರತಿ ಮಕ್ಕಳನ್ನ ಕೂಡ ಸಂಸ್ಕಾರಯುತವಾಗಿ ಬೆಳೆಸಿ ಇಡೀ ಸಮಾಜವನ್ನ ಕಟ್ಟುವ ಬಹುದೊಡ್ಡ ಶಕ್ತಿ ಅವು ಮಹಿಳೆ ಎಂದು ಪಂಡೇರು. ಒಂಜಿ ಅಡಿಗೆ ಮಲ್ತುಂಡಲ್ಲ ಆ ರಸನ ನಮ್ಮ ಕೈಕು ಪಾಡ್ದು ಶುರೂಕು ನಮ್ಮನ್ನಕು ತೂಪ ಸರಿ ಉಂಡಾ ಪಣದು, ಉಪ್ಪು ಸರಿ ಉಂಡಾ, ಖಾರ ಸರಿ ಉಂಡಾ ಪಣದು ಬೊಕ್ಕಾಯಿ ನಮನ ಕಡನಗ ಕೊರ್ಪ. ಅರ್ಥಾತ್ ಎನ್ನ ಕುಟುಂಬ ಎಡ್ಡೆಡಿ ಪೊಡು ಪನ್ಪಿನ ಮಾಮಲ್ಲ ಆಸೆ ಒರ್ತಿ ಪೊಣ್ಣು ಮಗಲೇನ. ಇಂಚಿನ ಪೊಣ್ಣು ಮಗಲ್ನ ಮಿತ್ತು ಇಡೀ ಕುಟುಂಬ ಸಂಸಾರನ ಬುಡ್ದು ಇಲ್ಲಡ್ದು ಪಿದೈ ಪೋಯಿನ ಆಣು ಮಗೆ ಎನ್ನುವೆ ಎನ್ನ ಇಲ್ಲಡೆ ಎನ್ನ ಬುಡದಿ ಉಲ್ಲಲು ಆಲೆ ಸಂಸ್ಕಾರನ ಎನ್ನ ಜೋಕ್ಲೆಗೆ ಕೊರ್ಪಲ ಪಂಡು ನೆನಪುದಿಲೆ. ಒಂಜಿ ಬಾಲೆ ಬುಳೆ ಉಡುಂದಾಂಡ ಆಯೆ ಸಾರ ಡಿಗ್ರಿ ಮಲ್ತೆಂಡ ಆಯ್ಜಿ ಆ ಬಾಲೆ ಸಂಸ್ಕಾರ ಕಲ್ಪೋಡು, ಹಿರಿಯಕ್ಲೆಗಾಯ ತಗ್ಗದು ಬಗ್ಗದು ನಡಪೋಡು, ಎನ್ನ ತಪ್ಪಿತ್ತಂಡ ಎನ್ನ ಕ್ಷಮೆ ಇಪ್ಪಡೊಂದು ಪನ್ಪಿನ ಬಾಲೆ ಪ್ರತಿ ಇಲ್ಲಡು ಪುಟ್ಟುಂಡ ಮಾತ್ರ ಒಂಜಿ ಸಂಸ್ಕಾರಯುತ ಆಯ್ನ ಸಮಾಜ ಬುಳಿದು ಬರ್ರೆಗಾಪೊಂಡು. ಒಂಜಿ ಪೊಣ್ಣು ಮಗಲು ಬಾರಿ ತಡವರಿಕೆ ಮಲ್ತುದು ಇಡೀ ಬರಿತಲ್ದ ಪೂರ ನಾಡೋದಿತ್ತೋಲ್ಗೆ ಏನ ನಾಡುನು ಬಂದು ಇಡೀ ಊರು ಅಚ್ಚರಿಗೆ ಒಂಜಿ ಪತ್ರಡಿ ಕೊಡೊಂಜಿ ಪ್ರಕಟಣೆ ಕೊರ್ಪೋಲ್ಗೆ ಎಂಕ್ಲಿನ ಇಲ್ಲದ ನಾಯಿ ಮಿಸ್ ಆತಂಡು ನಾಯಿ ಇಜ್ಜಿ ಪಂಡದು ಭಾರಿ ಮಂಡೆ ವೆಚ್ಚಾಲೆಗೆ ಇಲ್ಲದ ನಾಯಿ ಇಜ್ಜಿ ಪಂಡದು. ಇತದ ನಾಯಿ ಇಲ್ಲದ ರೇಟ್ ಆ ನಮೂನಿ ಉಂಡು, ಮನುಷ್ಯನ ಮಾತ್ರ ಮೀರಿನ ರೇಟ್ ಇನಿ ನಾಯಿಗುಂಡು. ಅಂಚ ಆ ನಾಯಿ ಇಜ್ಜಿ ಪಂಡದು ಇಡೀ ಊರು ಪೂರ ತಿರ್ಗರ ಸುರು ಮಲ್ತೊಲ್ಗೆ. ಅದಾಗ ಒಂಜಿ ಫೋನ್ ಬರ್ಪುಣ್ಗೆ ಅಲ್ಲಿಗೆ. ಆ ಫೋನ್ ದೆರ್ಪರೆಗೆ ಒಂದು ಬಾರಿ ಅಮಸರಡು ಬರ್ಪೋಲು ದಾಯಗ ಬಂಡ ಈ ಪತ್ರಿಕಾ ಪ್ರಕಟಣೆ ಕೊರ್ನಾಗ ತಿರ್ತುಂಡು ನಮ್ಮನ್ನ ಇಲ್ಲದ ನಂಬರ್ ಬರದಿಪ್ಪುವ ಫೋನ್ ಬತ್ತುಂಡು. ಆ ಫೋನ್ ನಲ್ಲಿ ದೆರ್ತಲ್ಗೆ ಹಲೋ ಪನ್ಪಲ್ ನಿಮ್ಮ ನಾಯಿ ಇಲ್ವಾ ಅಂತ ಕೇಳುವರಿಗೆ ಮೊಲೆಗೆ ಭಾರಿ ಖುಷಿ ಅಂಡು ಏರಾ ಒಂಜಿ ಫೋನ್ ಮಲ್ತೇರ್ ಬಣ್ಣ ನಾಯಿ ಯಾಕ್ಲೆಗೆ ತೆಗೆದುಂಡು ಬಡದು ಮೂಲು ಕೇಳಲು ಹೌದೌದು ನಮ್ಮ ಮನೆಯಲ್ಲಿ ನಾಯಿ ಇಲ್ಲ ಸಿಕ್ತಾ ನಿಮಗೆ, ಹೌದು ನಾಯಿ ಇಲ್ಲದಕ್ಕೆ ಪತ್ರಿಕಾ ಪ್ರಕಟಣೆ ಕೊಟ್ಟಿದ್ದೀರಾ, ಹೌದು ಮನೆಯಲ್ಲಿ ಊಟ ಸೇರ್ತಾ ಇಲ್ಲ, ಮನೆಯಲ್ಲಿ ಯಾರು ಊಟ ಮಾಡ್ತಾ ಇಲ್ಲ, ಮನೇಲಿ ಒಂಥರ ನೆಮ್ಮದಿಯೇ ಇಲ್ಲ, ಸುಖನೇ ಇಲ್ಲ, ನಾಯಿ ಸಿಕ್ಕಿದ್ಯಾ ಬಂದು ಕೂಡ ತಡವರಿಸೋದಕ್ಕೆ ನೋಲ್ಗೆ 6 ಬಂಡೇರಿಗೆ ನಾಯಿ ಸಿಕ್ಕಿದ್ಯಮ್ಮ, ನಾವು ವೃದ್ಧಾಶ್ರಮದಿಂದ ಕರೆ ಮಾಡ್ತಾ ಇದ್ದೇವೆ, ನೀನು ನಿನ್ನ ಅತ್ತೆ ಮತ್ತು ಮಾವನನ್ನ ಇಲ್ಲಿ ಬಿಟ್ಟಿದೆಯಲ್ಲ ಅವರಿಬ್ಬರ ನೋಡ್ಲಿಕ್ಕೆ ನಾಯಿ ಇಲ್ಲಿ ಬಂದು ಕಾಯ್ತಾ ಇದೆ, ನೀವು ನಿಮ್ಮ ನಾಯಿಯನ್ನ ಇಲ್ಲಿ ಬಂದು ಕರ್ಕೊಂಡು ಹೋಗಿ. ನಿಯತ್ತದ ಪ್ರಾಮಾಣಿಕತೆದ ಪ್ರಾಣಿ ನಾಯಿಗಿಪ್ಪುನ ಬುದ್ಧಿ ಸ್ವಭಾವ ಇತ್ತೆ ಒಂಜಿ ಮನುಷ್ಯಗಿಜ್ಜಿ ದಾಯಗಿಜ್ಜಿ ಎನ್ನ ಮಗೆ ಎಡ್ಡೆ ಮಲ್ತು ಓದೋಡು ಆಯ ಲಾ ಮಲ್ಪೋಡು ಆಯ ಇಂಜಿನಿಯರ್ ಮಲ್ಪೋಡು ಆಯ ಮಲ್ಲ ಕಲ್ಪೋಡು ಆಯ ಇನ್ಫೋಸಿಸ್ಡ ಆಯ ಮಲಮಲ್ಲ ಕಂಪನಿಡ ಬೇಲೆ ಮಲ್ಪೋಡು ಆಯ ಕೈ ತುಂಬ ಬೆನೊಡು ನಮ ಸುಕ್ಕಟಿಪ್ಪೋಡು ಪನ್ಪಿನ ಪೊಪ್ಪ ಅಮ್ಮನ ನಡುಟು ಎನ್ನ ಬಾಲೆ ಬೆಂದು ತಿಂಡಲ ಮಲ್ಲೆಜ್ಜಿಯ ಆಯ ಒರಿಯನ ಮಂಡೆ ಹಾಕರ ಬಲ್ಲಿ ಒರಿಯನ ಇಲ್ಲಡ ಕಂಡರೆಗೆ ಬಲ್ಲಿ ಇಲ್ಲದ ಬೇತ ಇಲ್ಲದ ಪೊಣ್ಣುಲೆನ ವಿಷಯಗ ಬೋರೆಗೆ ಬಲ್ಲಿ ಎನ್ನ ಮಗೆ ಪಂಡ ಆ ಸುಂದರನನ ಮಗನೆಕ ಇಪ್ಪೋಡು ಮಾರೆ ಆ ಎಡ್ಡ ಮಗೆ ಪಂದು ಕೇನೋಡು ಅಂದು ಎನ್ನು ನ ಪೊಪ್ಪ ಅಮ್ಮನ ಸಂಖ್ಯೆ ಭಾರಿ ಕಮ್ಮಿ ಆತಂಡ ನಿಖಿಲ್ನ ಸಂಖ್ಯೆ ಏಪ ಕಮ್ಮಿ ಆಪೊಂಡ ನಿಖುಲ್ ಏರ್ಲ ಇಲ್ಲಡಿ ಪೂಜರುವಕ ನಮ್ಮ ಮಾತ ವೃದ್ಧಾಶ್ರಮ ಡಿಪ್ಪುವ ಯಾನು ಭಾರಿ ಸಲ ಪನ್ನರಿಗುಂಡು ಸಂಸ್ಕಾರಯುತವ ಇನ್ನ ಭಾಷಣ ಎರಿಗ ಕೇಂಡ ನಮನೆಕ ಕೇಸರಿ ಶಾಲು ಪಾಡ್ದ ತಾಳನು ಪತ್ತಿನ ಜೋಕ್ಲೆಗತ್ತು ನಮನೆಕ ಸಂಸ್ಕಾರ ಇಪ್ಪುನ ಹಳ್ಳಿದ ಜನಕ್ಲೆಗತ್ತು ಈ ಭಾಷಣ ಎರೆಗ ಕೇಂಡ ಮಲಮಲ್ಲ ಡಿಗ್ರಿಲನ್ನು ಮಲ್ತದು ಪೊಪ್ಪ ಅಮ್ಮನ ಇಲ್ಲಡು ತೂವರೆಗಾವಂದೆ ಆಕ್ಲಿನ ವೃದ್ಧಾಶ್ರಮಗ ಪಾಡುವಿರತ್ತೆ ಅಂಚಿನಕ್ಲೆಗ ಬೋಡು ಸಂಸ್ಕಾರಯುತ ಎನ್ನ ಭಾಷಣ ಪಣದು ಯಾನು ಭಾರಿ ಸಲ ಪನ್ನರಿಗುಂಡು ಅಪ್ಪೆನ ಕುಲೆ ನಿಕುಲು ಇನಿ ಪಾಡುನ ಪ್ರತಿ ಪೆಜ್ಜಲ ದುಂಬುದ ಸಮಾಜ ಕಟ್ಟುಂಡು ಇಲ್ಲಡ ನಮನ ಇನಿ ಮಾತಿರ್ಲ ಬಿಸಿ ಎರೇಗ್ಲ ಪುರ್ಸೋತಿಜ್ಜಿ ಒಡೆಮುಟ್ಟ ಬಿಸಿ ಪಂಡ ಬಿಗ್ ಬಾಸ್ ದ ಟೆನ್ಷನ್ ನಮಕ್ ಜಾಸ್ತಿ ಆತಂಡು ಸೀರಿಯಲ್ ದ ಟೆನ್ಷನ್ ನಮಕ್ ಜಾಸ್ತಿ ಆತಂಡು ನೆತ್ತ ನಡುಟು ಇಲ್ಲಡ ಬತ್ತಿನ ಕಡನೆ ಒಂಜಿ ಲೋಟ ನೀರು ಬರೆಯನ ಅಂದು ಕೇಂದು ನಾತು ವ್ಯವಧಾನಲ್ಲ ನಮಕಿತ್ತೆ ಇಜ್ಜಿ ದುಮ್ಮೊಂಚಿ ಕಾಲ ಏತು ಒತ್ತುವಯ ಮೊಬೈಲ್ ಗೆತ್ತು ದಿಕ್ಕೆಲ್ ಬಾಡುವೆ ಅಂದು ಈಗ ಕಾಲ ಬಂದಿದೆ ಮೊಬೈಲ್ ಬಿಸಾಡ್ಲಿಕ್ಕೆ ಜನ ಇಲ್ಲ ಎಲ್ಲ ಒರೆಸುದ್ರಲ್ಲೇ ಬ್ಯುಸಿಯಾಗಿದ್ದಾರೆ
ಮಾಮಲ ಒರೆಸುವೆರು, ಮಾಮಿಲ ಒರೆಸುವೆರು, ಮರ್ಮಲ್ಲ ಒರೆಸುವಲು, ಮಗೆಲ ಒರೆಸುವೆ, ಜೋಕುಲ್ಲ ಒರೆಸುವೆರು. ಇಲ್ಲದ ನೆಲ ಅತ್ತು ಮೊಬೈಲ್ ಕಾಲಗ ತಕ್ಕ ಕೋಲ ಬೋಡು ಯಾನ್ ಬೊಡ್ಚಿ ಬನಯ ಈ ಸೋಷಿಯಲ್ ಮೀಡಿಯಾಡ್ ಯಾನ್ಲ ಆಕ್ಟಿವೆ ಆಂಡ ಸಂಸ್ಕಾರ ತತ್ತಿ ಬದುಕುಂಡತ್ತೆ ಅವು ಪ್ರಾಣಿಗೆ ಸಮ. ಆ ಪ್ರಾಣಿಲೆಗ್ಲ ಇತ್ತ ಸಂಸ್ಕಾರ ಉಂಡು, ಇತ್ತ ಮನುಷ್ಯಗೆ ಇಜ್ಜಿ ಪನ್ಪಡೆ ಮುಟ್ಟ ಆದು ಪೋತುಂಡು. ಈ ಮೊಬೈಲ್ದ ಉಲೈದ ಪ್ರಪಂಚದ್ದು ನಮ್ಮ ಪಿದೈ ಬರೋಡು ಒಡೆ ಮುಟ್ಟ ಸಾಮಾಜಿಕ ಜಾಲತಾಣ ನಮ್ಮನ್ನ ಉಲೈ ಪೋತುಂಡು ಪಂಡ. ದೇಶ ವಿದೇಶಡು ಮತ್ತ ಸಾಮಾಜಿಕ ಜಾಲತಾಣ ದಾಯ ಬಳಕೆ ಮಲ್ಪುವೇರು ಪಂಡ ಎಂಕ್ಲಿನ ಒಂಜಿ ನಡಪುನ ಸುಖನ ಖುಷಿನ ಸಂತೋಷನ ಹಂಚೋನ್ವಾ ದೇಶಡಾಯಿನ ಕೆಲವು ವಿಚಾರನು ಜನಕ್ಲೆಗ್ ತೆರಿಪಾವಡು ಪಂದು ಸೋಷಿಯಲ್ ಮೀಡಿಯಾದ ಮೂಲಕ ಪನ್ಪ ಆಂಡ ಇತ್ತೆ ಸೋಷಿಯಲ್ ಮೀಡಿಯಾ ಉಂಡು ದಾಯಿಗು ಪಂಡ 1000 ಫೇಕ್ ಐಡಿಯಲ್ಲಿ ಪೂರಾ ರೆಡಿ ಮಲ್ತು ದಿವನ್ನ ಏರು ಒಂಜಿ ವಿಡಿಯೋ ಪಾಡುವೆನ ಆಯಗ ತರಾಮರ ನೆರ್ಪುನ ಎದುರು ಬದುದು ಉಂತುದು ಪಾತಿರ್ನಾತ್ ವ್ಯವಧಾನ ನಮನ ಜವನೆರಿಗಿಜ್ಜಿ ಬೊರ್ಚಾಂದಿನ ಕಮೆಂಟ್ ಬರೆದು ಒರಿಯನ್ನು ಕುಗ್ಗಿಸವನಾತ್ ಸಮಯ ಇತದ ಜವನೆರಡ ಉಂಡು. ಒಂದು ಸಂಸ್ಕಾರ ಅತ್ತು, ನಿಜವಾಯಿನ ಸಂಸ್ಕಾರ ಉಂದತ್ತು. ಒರ್ತಿ ಅಪ್ಪೆ ಇಲ್ಲಡು ಉಂದೆನು ಜೋಕ್ಲೆ ಗೋಡೆಮುಟ್ಟ ಕಲ್ಪಾವಡು ಪಂಡ ಸಜ್ಜನರ ಸಂಘವದು ಹೆಜ್ಜೇನು ಸವಿದಂತೆ ಎಂದು ಪನ್ಪೇರು. ಅಜ್ಞಾನ ಕೂಡ ಅಧಿಕದ ಸಹವಾಸ, ಸುಜ್ಞಾನ ಕೂಡ ಜಗಲಲೇಸು ಪನ್ಪೇರು. ಒರಿ ಎಡ್ಡೆ ಜ್ಞಾನವಂತಡ ಗಲಟೆ ಮಲ್ಪುನ ಎಡ್ಡೆಗೆ ಅಜ್ಞಾನನ ಸಂಘ ಮಲ್ಪುನ ಹಿಡ್ದು ನಿಕ್ಲಿನ ಜೋಕ್ಲಿನ ಸಹವಾಸನಂತೆ ತೂನ್ಲೆ ಜೋಕುಲು ಇಪ್ಪುನ ವಾಟ್ಸ್ಆಪ್ ಗ್ರೂಪ್ಲೆನಂತೆ ತೂಲೆ ಅಕುಲು ಎರ್ನ ಅಭಿಮಾನಿ ಬಳಗಡೆ ಉಲ್ಲೇಡು ನಂಚೂರು ತೆರಿಯೋನ್ಲೆ ಜೋಕುಲು ಏಪ ಮೊಬೈಲ್ ದಂಚಿ ವಾಲುವೇರ ಅಕುಲು ನಮನಂಚಿ ಗಮನನ್ನು ಕಮ್ಮಿ ಮಲ್ಪುವೇರು ಪನ್ಪಿನಲ್ಲ ನಿಕ್ಲಿನ ಮನಸ್ಸಡಿಪ್ಪಡು. ಬಂಧುಲೆ ದುಡ್ಡು ಮುಖ್ಯ ಅತ್ತು, ದುಡ್ಡೇ ಜೀವನ ಅತ್ತು. ನಮ್ಮ ದುಡ್ಡು ಮಲ್ಪರೆ ಜೋಕ್ಲೆ ಕಲ್ಪಾವಡು ದುಡ್ಡೇ ಬದುಕತ್ತು ಪನ್ಪಿನ ಇಲ್ಲ ಜೋಕ್ಲೆ ಕಲ್ಪದು ಕೊರ್ಲೆ. ಯಾನು ದುಡ್ಡಿತ್ತಂಡ ಹಾಸಿಗೆನ ಗೆತ್ತೋನೆ, ಯಾನು ದುಡ್ಡಿತ್ತಂಡ ಹಾಸಿಗೆನೆ ಯಾನು ಗೆತ್ತೋನೆ ಅವೇ ದುಡ್ಡು ಎಂಕ್ ನೆಮ್ಮದಿದ್ದ ನಿದ್ರೆ ತಿಕ್ಕರೆಗ ಆಪುಜಿ. ಅವೇ ದುಡ್ಡು ಯಾನು ಮಾತ್ರೆಯನ್ನು ಗೆತ್ತೋನೆ ದುಡ್ಡು ಎಂಕ್ ಎಡ್ಡೆವಾಯಿನ ಒಂಜಿ ಆರೋಗ್ಯನ ಎಂಕ್ ಗೆತ್ತೊಂಡ್ರೆಗ್ ಸಾಧ್ಯ ಇಜ್ಜಿ. ದುಡ್ಡಿತ್ತಂಡ ಯಾನು 2 ಫ್ಲೋರ್ದ 3 ಫ್ಲೋರ್ದ ಇಲ್ಲನ ಕಟ್ಟೆ ದುಡ್ಡಿತ್ತಂಡ ನಮರ್ದು ದೂರ ಪೋಯಿನ ಸಂಬಂಧಲೇನು ನಮರ್ದು ದೂರ ಆಯಿನಕ್ಲೇನು ಕೂಡಕಂತು ಉಂತವರೆಗಾವಂದು. ಬದುಕು ಭಾರಿ ಕ್ಷೀಣ, ಬದುಕು ಭಾರಿ ಎಲ್ಯ ಒಂಜಿ ಇಲ್ಲದ ಉಲೈ 5 ನಿಮಿಷ ಕುಲ್ಲುದು ಯಾನ ಎನ್ನಿ ಎಂದಾಂಡ ಬದುಕು ದಾದ ಅಂದಿತ್ತಂಡ ಕೋಡ ಯಾನು ಪುಟುದೆ ಇನಿಯಾನು ಉಲ್ಲೆ ಎಲ್ಲ ಯಾನು ಇಜ್ಜಿ ಈತೆ ಬದುಕು. ಈ ಬದುಕದ ನಡುಟು ನಮ್ಮ ನಂಜಿ ಮತ್ಸರ ದ್ವೇಷ ಸಾರ ಕೇಂದ್ರೆಗೂ ತಿಕ್ಕೊಂಡು ಸಾರ ಆಂಡ ದುಡ್ಡು ಬದುಕತ್ತು ಪನ್ಪಿನೇನು ದಯದೀದು ಜೋಕ್ಲೆಗ ಕಲ್ಪಾದು ಕೊರ್ಲೆ. ದುಡ್ಡು ಮಲ್ಪು ಮಗ ಈ ಮಾರ್ಕ್ ಗೆಪ್ಪು ಪನ್ಪಿನತ್ತು ಸಾವಧಾನದಿಂದಿರು ಮನವೇ ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಸಮಾಧಾನ ಡಿಪ್ಪುಗ ದೇವೇರು ಕೊರ್ಪೇರು ಮಸ್ತು ಸಲ ಎಂಕಲ ಎನ್ನುಡು ಮನುಷ್ಯ ಬದುಕುಡು ಎಡ್ಡೆ ಇತ್ತಂಡ ದೇವಿರು ದಾಯಿಗ ಹಾಳು ಮಲ್ಪುವೇರು. ಖುಷಿಟ್ಟಿತ್ತಂಡ ದೇವಿರು ದಾಯಿಗೆ ನಮ್ಮನ್ನು ಬೇಗಲೆ ತಂದು ಪೋಪೇರು ಪಂಡದು ಎನ್ನವರಿ ಸ್ನೇಹಿತನ ಯಾನ್ ಇತ್ತೀಚೆಗೆ ಕಳೆ ಒಂಡೆ ರಾಕೇಶ್ ಪೂಜಾರಿ ಮೇ ಬಿ ಆಯನ ಉದಾಹರಣೆ ಯಾನ್ ಈ ವೇದಿಕೆಡು ದಾಯೆ ಪನ್ಪೆ ಪಂಡ ಯಾನ ಏನು ಭಾರಿ ಮುಟ್ಟಡು ತುಯಿನಾಲು ಎನ್ನ ಒಂಜಿ ಬಾರಿ ಮುಟ್ಟದ ಸ್ನೇಹಿತೆ ಆಯ ಏಪಲ ಒರಿಗು ಬೇನೆ ಮಲ್ದಿನ ಎಂಕು ಗೊತ್ತುಜಿ ತೆಲಿಕೆ ಆಯನ ಜೀವನದ ಒಂಜಿ ಭಾಗ ಆಂಡ ಆಯ ನಮ್ಮನ್ನು ಪೂರ ಬುಡ್ದು ಪೋಯಿಬಕ ಎಂಕು ಎನ್ನುನ ಉಂದೇ ಬದುಕ ಪಂಡದು. ಆಂಡ ಕೆಲವೇರನ ಸಾವು ನಮಕ್ ಪಾಠ ಕಲ್ಪ ಉಂಡು, ಕೆಲವೇರನ ಸಾವು ನಮಕ್ ಬದುಕು ಈತೇ ಪಂಡು ನಮಕ್ ಗೊತ್ತು ಮಲ್ತು ಕೊರ್ಪುಂಡು. ಒಂತೆ ಪಿರಕ ಗೊಂಜಿ ಸೀಕು ಬರ್ಪುಂಡು ಕೊರೋನಾ ಪಂಡು ಐತ ಪುದರು ಸಾರ ಜನ ನಮ್ಮ ಕಳೆವೊಂಡ ಐಟ ನಮಕ್ ಬದುಕದ ಪಾಠ ಇತ್ತಂಡು ಐ ನಮ್ಮ ಗೊತ್ತು ಮಲ್ತನ ಕೇಂಡ ಅವು ಇಜ್ಜಿ ಖಂಡಿತವಾದ್ಲ ಇಜ್ಜಿ. ಕೊರೋನಾ ಬರ್ನಾಗ ಭಾರಿ ಜನ ಪಂಡೇರು ಬದುಕೀತೆ ಮಾರೆ ನಾನಾಡಲ್ಲ ನಮ್ಮ ಬದುಕ ಬದಲಾವಡು ಪಂಡದು ಇತ್ತ ನಮ್ಮ ಎನ್ನರ ಶುರು ಮಲ್ತಂಡ ಕೊರೋನಾ ನಾ ಪಂಡು ಕೂಡ ನಮಕ್ ದಾಲ ನೆನಪೆ ಆಪುಜಿ ನಮಕ್ ಆಪುಜಿ ದಾಯೆ ಪನ್ಲೆ ನಮ್ಮ ಮನುಷ್ಯರು ನಮಕ್ ನಂಜಿ ಮತ್ಸರ ದ್ವೇಷ ಬುಡುಂಡ ಬೊಕ ದಾಲ ಗೊತ್ತುಜಿ. ಆಂಡ ಬದುಕು ಇಂಚತ್ ಏಪ ಒಂಜಿ ಇಲ್ಲದ ಅಪ್ಪೆ ಈ ಬಿಸಿ ಶೆಡ್ಯೂಲ್ದ ನಡುಟುಲ ತಾಳನ್ನು ಬಾಲೆದ ಕೈಕು ಕೊರ್ದು ಒಂಜಿ ಚೂರು ಕುಲ್ಲು ಬಾಲೆ ದೇವೇರನ ಧ್ಯಾನ ಮಲ್ಪುಲ ಅಂದು ಕಲ್ಪವು ನಂಚಿ ಏಪ ಒಂಜಿ ಅಪ್ಪೆ ತನ್ನ ಬಾಲೆನು ತಿರ್ಗಾವಲು ತುಲೆ ಅವು ಬದಲಾವಣೆ. ವೈಕಲಾ ಸಮಯ ಇಜ್ಜಿಂದ ಆಂಡಲ ಶ್ರೀ ಗುರು ಸರೋಜ ನಿಜಮನು ಮುಕುರು ಸುಧಾರಿ ಪನ್ಪಿ ಒಂಜಿ ಹನುಮಾನ್ ಚಾಲಿಸಗ ಈತಗೆ ಎಲ್ಲೆ ಸಮಯ ತಿಕ್ಕೊಂಡು ಆಂಡ ನಮ್ಮಡವು ಇಜ್ಜಿ. ನಮಕ್ ಬಿಗ್ ಬಾಸ್ ಮಂಡೆ ವೆಚ್ಚ ಒಡೆಮುಟ್ಟ ಆದು ಪೋತುಂಡು ಬಂಡ ಎರೆಗೆ ಓಟು ಎದಗ ಪಾಡು ಮುಂದೆ ಮಂಡೆ ವೆಚ್ಚ ಏರು ವಿನ್ನ ಪೇருந்து ಮಂಡೆ ವೆಚ್ಚ ನೆತ್ತ ನಡುಟು ನಮ್ಮನ್ನ ಇಲ್ಲದ ಬಿಗ್ ಬಾಸ್ ಏನಾಪುಂಡು ನಮ್ಮ ತೂ ಓಡತ್ತ ಆ ಬದುಕಡು ನಮ್ಮ ಇತ್ತ ಇಜ್ಜ ಐಕ್ ಯಾನ್ ಅನೇಕ ವೇದಿಕೆಡು ಪಂತೆ ಎತ್ತೋ ಜೋಕ್ಲೆ ನಮ್ಮ ಇನ್ನು ಇಂಗ್ಲಿಷ್ ಮೀಡಿಯಂಗೂ ಸೇರವ ಯಾ ನಾವು ತಪ್ಪು ಒಂದು ಎನ್ನಯ್ಯ ಯಾನ ಇನ್ನು ಪನಯೆ ಕಾಲಗ ಇತ್ತೆ ಆಂಗ್ಲ ಭಾಷೆ ಬೋಡಾಯಿನನೆ ಆಂಡ ಹಠ ಬೊಡ್ಚಿ ಓ ಹಠ ಬೊಡ್ಚಿ ಪಂಡರ್ಂಡ ಇನಿಕ್ಲ ನಿಕುಲ್ ಏನಾಡ ಇಂಗ್ಲಿಷ್ ಪಾತಿರಣ ಯಾನ್ ಇಂಗ್ಲಿಷ್ ಪಾತಿರುವೆ ಯಾನ್ ಇಂಗ್ಲಿಷ್ ಮೀಡಿಯಂ ಅತ್ತು
ಯಾನ್ ಎಂಕ್ ನೈತಿಕ ಶಿಕ್ಷಣ ಕೊರ್ನ್ಯ ರಾಮಾಯಣ ಮಹಾಭಾರತ ಕತೆಕನ ಎಂಕ್ಲೆಗೆ ಪಂದು ಕೊರ್ನ್ಯ ಅವೇ ಪರೀಕ್ಷೆ ಪಾಸ್ ಆದ ಎಂಕುಲ್ಲ ಸರ್ಟಿಫಿಕೇಟ್ ಗೊತ್ತೊಂದನ ಬಾರಿ ಪೆರ್ಮೆದ ಕನ್ನಡ ಮಾಧ್ಯಮ ಯಾನು 10ನೇ ಕ್ಲಾಸ್ ಮುಟ್ಟ ಕಲ್ದೆ ಅಂದು ಈ ವೇದಿಕೆ ಯಾನು ಕುಶುಡು ಪನ್ಪೆ ಯಾನು ಪೆರ್ಮೆಡ್ ಪನ್ಪೆ ಆ ನೈತಿಕ ಮೌಲ್ಯ ಇತ್ತೆ ಆಂಗ್ಲ ಮಾಧ್ಯಮ ಇಜ್ಜಿ ಪನ್ಪುನ ಇಲ್ಲ ಯಾನು ಗರುವಡ್ ಪನ್ಪೆ ನಿಕ್ಲಿನ ಆಂಗ್ಲ ಮಾಧ್ಯಮ ಬದುಕುಡು ಪಾಸ್ ಆಪುನ ಇನ್ನು ಕಲ್ಪವುಜಿ ನಿಕ್ಕುಲು ಸೇರಾವುನ ಡೊನೇಷನ್ ಕೊಡ್ಪಾರತ್ತ ಲಕ್ಷಗಟ್ಲೆ ಆ ಆಂಗ್ಲ ಮಾಧ್ಯಮ ನಿಕ್ಲೆಗ್ ಪರೀಕ್ಷೆಡು ಪಾಸ್ ಆಪುನ ಇನ್ನು ಕಲ್ಪವುಂಡು ಬದುಕುಡು ಪಾಸ್ ಆಪುನ ಇನ್ನು ಅವು ಕಲ್ಪವುಜಿ ಎನ್ನ ಮಗೆ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಪಂಡೆಂಡ ಆಯ ಸೂಪರ್ ಸ್ಟಾರ್ ಪನ್ಪ ಅರೆ ಆಯ ಸೂಪರ್ ಸ್ಟಾರ್ ಆಪುಜೆ ಮಾಯರೆ ಆಯ ಇಲ್ಲಡಿತ್ತಿನ ಹಿರಿಯರಿಗೆ ಎದಗ ಗೌರವ ಕೊಡ್ದು ದೈವ ದೇವರಿಗೆ ಎದಗ ತಗ್ಗದು ಬಗ್ಗದು ನಡಪುವೆನ ಆಯ ಸೂಪರ್ ಸ್ಟಾರ್ ಆಪೆ ನಿಕುಲ ಆ ಜೋಕ್ಲನ ತಟ್ಟದು ಬಟ್ಟದು ಕೇನಲೆ ಮಹಾಭಾರತದ ಭೀಮಾಕ್ಲೆ ಗೊತ್ತುಜಿ ಕಾರ್ಟೂನ್ ಬರ್ಪುನ ಛೋಟ ಭೀಮಾಕ್ಲೆ ಗೊತ್ತು ಅವೆಂಚ ಅಂದ್ ತುಳುವ ನಾಡದ ಮೂಲ ಪುರುಷರ್ನ ಕತೆ ನಕ್ಲಿನವರ ಕೇನು ತೋಜಾಲೆ ಅಕ್ಲೆ ಗೊತ್ತುಂಡ ಕಾರ್ಲದ ಬಕ್ಕೆರ ಕಂಗಣ ಆತೋಡು ಕೊಡಿಚದ ಕಲ್ಲು ಉಡರಿಗ ಆತೋಡು ಗುಜ್ಜರದ ಕೆದು ಪೇರ ಆತೋಡು ಎನ್ನ ಅಪ್ಪ ದುಗ್ಗು ಬಲಸೋಡು ಮಗೆ ಮಂಜಣ್ಣೆ ಸಮಾ ತಿಂತೋಡು ಪಂಪಿ ಅಗೋಳಿ ಮಂಜಣ್ಣನ ಕತೆಯರೇ ಗೊತ್ತುಂಡು ಆಂಡ 6 ಪ್ಯಾಕ್ ಮಲ್ದು ಜಿಮ್ಮುಗು ಪೋಯಿನ ಋತಿಕ್ ರೋಷನ್ನ ಕತೆ ನಮಗ ಗೊತ್ತುಜಾ ದಾಯಗ್ ಎತೆತೋ ದೈವ ದೇವರನ್ನ ಕತ್ತಿಕೊಳ್ಳು ಈ ಮೂಲ ನೆಲ ಟಿಪ್ಪುನಗ ನಮಕ್ ಹೀರೋ ನಕ್ಲ ಮರ್ಲು ದಾಯಗ್ ಬತ್ತುಂಡು ಈ ಕರಾವಳಿಡ್ ಹೀರೋ ನಕ್ಲ ಮರ್ಲು ನಮಕ್ ಕಮ್ಮಿ ಎಂಕ ಗೊತ್ತುಂಡು ನಮ್ಮ ಅವನ್ ತಕ್ಲಿನ ಕಲಾವಿದರ್ನಕ್ಕನ ತುಯಿನಕುಲು ಆಂಡ ಈ ಮೊಬೈಲ್ ಟಿವಿ ದಂಚಿ ನಮ್ಮ ಮಾತ್ರ ಬಗ್ಗುನತ್ತು ಜೋಕ್ಲೆಲ್ಲ ಅಂಚಿಗೆ ಬಗ್ಗದು ಬಿಡ್ತಾ ಒಂಜಿ ಜೋಕ್ಲೆಗ ತೆಗೆದಿದ್ದ ಆತ್ಮಸ್ಥೈರ್ಯನ ಕಲ್ಪಾದ ಕೊರ್ಲೆ ಕೆಲವು ಸ್ಟೇಜ್ ಬರ್ನಾಗ ಜೋಕುಲು ಒಂಟಿ ಆಪೇರು ನಮಲ ಒಂಟಿ ಆಪ ನಮ್ಮ ಕೇರಳ ಇಜ್ಜೀನ್ ಎನ್ನುವ ಐಕ್ಯಾನೊಂಜಿ ಭಾಷಣ ಇನ್ನು ಪಂತೆ ಶಿವದೇವೇರು ಬೇಗ ಒಲಿದು ಬರ್ಪನ ಒಂಜಿ ದೇವೇರು ಎಕ್ಕದ ಎರೆ ಅವು ಎರೆಗ್ಲ ಬುಡ್ಚಿ ಆಂಡ ಅವು ಶಿವದೇವರಿಗೆ ಭಾರಿ ಪ್ರಿಯ ಸ್ಮಶಾನ ಅಡಗೇರ್ ಬೋರಗೇನು ವೇರು ಏರ್ಲಕೇನು ಜೇರು ಆಂಡ ಶಿವದೇವೇರು ಆ ಸ್ಮಶಾನಗ ಕಾವಲು ಭಿಕ್ಷಾಟನೆ ಎರೆಗ್ಲ ಬೊಡ್ಚಿ ಪನ್ಪಿ ಬೇಲೆ ಶಿವದೇವೇರ ಐನೇ ಮಲ್ಪುವೇರು ಅರ್ಥಾತ್ ಯಾನ್ ಎರೆಗ್ಲ ಬೊಡ್ಚಿ ಎಂಕ್ ಎರೆಗ್ಲ ಆ ಇಜ್ಜೇರಂದು ಪನ್ನಗ ನಮ್ಮನ ಕೈ ಬತ್ತುನ ಏಕೈಕ ದೇವೇರು ಇಡೀ ಪ್ರಪಂಚಡಿತ್ತೆರಂಡ ಆರು ಪರಶಿವ ಆರು ಶಿವದೇವೇರು ಈ ಆತ್ಮಸ್ಥೈರ್ಯ ನಮ್ಮನ ಜೋಕ್ಲೆಗ್ ನಮ್ಮ ಏತ ಮಂಡೆಗ ದಿಂಜಾವತೆ ಆತ್ಮಹತ್ಯೆಲು ಕಮ್ಮಿ ಅಪ್ಪ ಜೋಕ್ಲ ಸ್ಥೈರ್ಯ ಆದಾಗ ಜಾಸ್ತಿ ಹಾಕೊಂಡು ಜೋಕ್ಲ ನಂಚಿ ಹಾಕಲು ಜಾಸ್ತಿ ವಾಲುವೇರು ನಮ್ಮ ತುಳುವೇರು ಒಂಜಿ ಕಲ್ಲು ನದಿದ ಐತ ಮಿತ್ತು ಯಾನ ಕೇಪುಲ ಪೂನು ದೀದು ಒಂದು ದೇವೇರು ಒಂದು ಪಣ್ಣದ ಕೈ ಮುಗಿದು ಪೋಯಂದಾಂಡ ಎನ್ನ ಪಿರೋಡು ಬತ್ತಿನ ಓರಿ ತುಳುವೆ ಐಕ ಕೈ ಮುಗಿವೆ ವಿನಃ ಇನ್ನು ದಂಡದ ಬೋಪುಜೆ ಅವು ದೇವೇರ ದೈವ ನಾವು ಪಕ್ಕ ವಿಷಯ ಆಂಡ ಈ ದಂಡುಜೆ ದಯ ಬನ್ಲೆ ನಮ್ಮ ಪೋಡಿವ ನಮ್ಮ ದೈವ ದೇವರಿಗೆ ಪೋಡಿವ ಒಡೆ ಮುಟ್ಟ ಪಂಡ ನಾನು ಮಸ್ತ್ ಭಾಷಣ ಇನ್ನು ಪಂತೆ ಒಂಜಿ ಕೋಲ ಅನಗ ದೊಡ್ಡ ಪೋಮಗ ಪ್ರಸದ ಗೆತ್ತೋನು ಪಂಡ ಯಮಕ ಟೆನ್ಷನ್ ಆಪುಂಡು ಎಂಕೊಂಜಿ ಲವ್ ಉಂಡು ಮಾರೆ ದೈವ ಎತ್ತೆ ಪನುವ ಯಾನೊಂಜಲೆಗೆ ಮೆಸೇಜ್ ಮಲ್ದೆ ಮೇರಿ ದೈವ ಮಿನಿ ಗೊತ್ತಾವ ಮಾರೆ ಅದೇ ಜೋಕ್ಲು ಪೂರ ತೆಲ್ಪು ಇದು 10ನೇ ಕ್ಲಾಸ್ದ ಜೋಕ್ಲು ಎಲ್ಲ ಲವ್ ಬಂಡೆ ನನಗೆ ಗೊತ್ತುಂಡು ನಮಗ ಅವು ಗೊತ್ತವರ ಡಿಗ್ರಿ ಬೋದು ಈತ ಜೋಕ್ಲು ತೆಲ್ಪುದಿಲ್ಲ ಯಾಕು ಜೋಕ್ಲು ಪಂಡ ನಮ್ಮ ದೇವರಿಗೆ ಪೋಡಿವ ನಮ್ಮ ದೈವ ದೇವರಿಗೆ ಪೋಡಿ ಒಂದು ಹಾಸ್ಯ ನೆನ್ನು ಆಣಲ ನಮ್ಮ ಪೋಡಿವ ಅಪಡ ಪೋಡಿಗೆ ಎರಡು ನಮ್ಮ ಕಲ್ಪೋಡು ದೈವ ದೇವರಡನೇ ನಮ್ಮ ಪುಟ್ಟವೋಡು ಅವು ಎಂಚ ಮಲ್ಪೋಡು ಕೇಂಡ ಅಪ್ಪೆನ ಕುಲು ಬಾಯಿ ಅಂತ ಎಲ್ಲೇ ಮಲ್ಪೋಡು ನಮ್ಮ ಬೇತಕ್ಲ ಮಂಡೆ ವೆಚ್ಚ ಮಲ್ಪುನೇನು ಅಂತ ಕಮ್ಮಿ ಮಲ್ಪೋಡು ಮೂಲ ಮಸ್ತ್ ಜನ ಪೊಂಜೋ ನಕ್ಲೇರು ಒಂದು ಭಾಷಣ ಅಂಜೋ ನಕ್ಲ ಮಲ್ತನ ಪೂರ ನೆರ್ಪಿರ್ಬೇಕು ಅಂಜೋ ನಕ್ಲಿಗೆ ಯಾನು ಬಣ್ಣ ನೆರ್ರೆಗೆ ಆಪುಜಿ ದಾಯಿ ಬಣ್ಣ ಎಂಕ ಪರಿಸ್ಥಿತಿ ಗೊತ್ತುಂಡು ಪ್ರಾಣೇಶ್ವರ ಒಂಜಿ ಕಪ್ಪೆಗೆ ಕಲ್ಲು ಹಾಕೊಂಡಿತ್ತೇರ್ಗೆ ಅದಗಾರನ ದೋಸ್ತಿಯವರಿ ಪಾರು ಬರ್ಪೆಗೆ ಪುಣ್ಯಾತ್ಮ ಕಪ್ಪೆ ಕಲ್ಲು ಹೊಡಿಬೇಡ ಮಾರಾಯ ಅಂದು ಕಪ್ಪೆಗೆ ತಾನೇ ಮಾರಾಯ ಕಲ್ಲು ಹೊಡೆದ್ರೆ ಎಂತ ಆಗ್ತದೆ ಕಪ್ಪೆಗೆ ಕಲ್ಲು ಹೊಡಿಬೇಡ ಮಾರಾಯ ಕಪ್ಪೆಗೆ ಕಲ್ಲು ಹೊಡೆದ್ರೆ ಬಾಯಿ ಬರದ ಹೆಂಡತಿ ಸಿಗ್ತಾಳೆ ಒಂದು ಪ್ರಾಣೇಶ್ವರ್ಯ ಮಂಡೆ ಬೆಚ್ಚಾಂಡ್ ಬಾಯಿ ಬರನ್ನ ಬುಡ ದಿಕ್ಕನ ಸಂಸಾರ ಎಂಚ ಬಂಡೇರು ಅಲ್ಪನೆ ಕಲ್ಲನ್ನು ಮತ್ತೆ ಬುಡಿಯರು ಬಲ್ತಿಯರಿಗೆ ಆ ರೀತಿ ಪನ್ಪೇರು ಎಂಕೊಂದು ಸತ್ಯಾದ ಗೊತ್ತಿತ್ತಂಡ ಯಾನು ಬರೊಬ್ಬರು ನೂತ ಇವ ಕಪ್ಪೆ ನಾಣ್ಲ ಕೆರ್ತೋಡು ಎತ್ತರಿಗಿಲ್ಲಡು ಕುಲ್ಲಾರ ಒಂದಿಜ್ಜಿ ನಮ್ಮನ ಬಾಯಿ ಆತ್ಮಲ್ಲ ಪೊಂಜೋನಕ್ಲಿನ ಅವು ಎನ್ನಲ್ಲ ಸೇರದೇವನ್ಕ ಬುಡುವನ್ ವರ್ಷಿ ದಯ ಬಿಡೋಡು ಸದ್ಗುಣ ಏನಡ ಉಂಡ ಅಂದ ಕೇಂಡ ಪೂರ ಒಕ್ಕುಣವಾ ಮನುಷ್ಯಡ ಲೆಜ್ಜಿ ಏನಡ ಲೆಜ್ಜಿ ಆಂಡ ನಮ್ಮನ ಬಾಯಿನ ಒಡೆಮುಟ್ಟ ಎಲ್ಲೇ ಮಲ್ಪೋಡು ಬಂಡ ಬರಿತಿಲ್ಲದ ರೇಷ್ಮ ಮಲ್ಲ ಇಂಗ್ಲಿಷ್ ಮೀಡಿಯಮ್ಗೆ ಬಾಲಿನ ಸೇರೆಯಲ್ಲೊಂದಾಂಡ ಧರ್ಮಸ್ಥಳ ಸಾಲಗೆ ದಂಡ ನಮ್ಮಲ್ಲೆಜ್ಜಿ ಐಡ್ದು ಮಲ್ಲ ಡೊನೇಷನ್ ಗೋರ್ಪುನ ಇಂಗ್ಲಿಷ್ ಮೀಡಿಯಮ್ಗೆ ನಮಗಳೇನು ಸೇರವೋಡು ದಾಯಗ ಮರ್ಲು ಬರಿತಿಲ್ಲ ದಯಾಲು ಒಂಜಿ ಎಲ್ಜಿದ ಫ್ರಿಜ್ ಬಸ್ ಹತ್ತೊಂಡ್ಲ ಎನ್ನ ಇಲ್ಲಡೆ ಅವು ಬೋಡೋ ಬನ್ಪಿನ ಮರ್ಲು ದಯಗ ಆ ಬಾಲೆ ಓಣ್ಲೊಂಜಿ ಎಡ್ಡೆ ಡ್ರೆಸ್ ಬಂಡ ಎನ್ನ ಬಾಲೆಲ್ಲ ಆಸೆ ತಪ್ಪತ್ತು
ಏನ ಅನ್ಪೇರು ಪೆದ್ದಿ ಅಪ್ಪೆಗ್ ಅವು ನಮಗೆ ಗೊತ್ತುಂಡು ಯಕ್ಷಗಾನ ತೂತಿ ನಮಗೆ ಗೊತ್ತುಂಡು ಮಹಿಷಾಸುರನ ಎಂಟ್ರಿ ಅನಾಗ ನಮಗೆ ಗೊತ್ತುಂಡು ಅಪ್ಪೆಗ್ ಆ ರಕ್ಕಸ ಎಂಡಲ ಬಾಲೆನಿ ಅವು ತಪ್ಪು ಯಾನ ಪಣಯೆ ನಮ್ಮನ ಏತ್ ಹಾಸಿಗೆ ಉಂಡ ಆತೇ ನಮ್ಮ ಕಾರ್ ನೀಡೋಡು ಆಪುಂಡ ಒಂಜಿ ಚೂರು ಆಚರಣಕ್ಲೆ ಪೂರ ಸಂಬಳ ಕೊಡ್ದು ಹಾಸಿಗೆ ಮಲ್ಲ ಅಲ್ಪೋಡು ಐದು ಜಾಸ್ತಿ ಆಸೆ ಮಲ್ಪರಿಗೆ ಬಲ್ಲಿ ನಮ ಎಂಚ ಜೋಕುಲು ಅಂಚ ಬುಳೆಪರೆ ನಮ್ಮನ್ನು ತೂದು ಅಕುಲು ಬುಳೆವರೆಗುಂಡು ಐಗೋಸ್ಕರ ಯಾನು ಪನ್ಪೆ ಓರಿಯನ್ನು ಮೆಚ್ಚಿಸರೆಗ ಯಾನು ಒಂಚ ಡೆಡ್ಡ ಡ್ರೆಸ್ ಪಾಡುನ ಯಾನು ಒಂಚ ಆತು ಡೊನೇಷನ್ ಕೊರ್ಪಿನ ಒಂದು ಬೊಡ್ಚಿ ನಿಕುಲು ಆ ಒಂಜಿ ಇನ್ಸ್ಟಾಗ್ರಾಮ್ದ ರೀಲ್ಸ್ ತೂತರ ಇಚ್ಚಂಗೆ ಗೊತ್ತುಜಿ ಆಂಡ ಎನ್ನ ಮನಸ್ಸಿಗೆ ಭಾರಿ ಮುಟ್ಟಾಯಿನ ಕೋಟ್ಸವ್ ಐನ್ ಯಾನು ಈ ವೇದಿಕೆಡು ಪನ್ಪೆ ಮಾತೆರನ್ನು ಮೆಚ್ಚಿಸರೆಗ ಸಾಧ್ಯ ಇಜ್ಜಿ ಮಾತೆರನ್ನು ಮೆಚ್ಚಿಸರೆಗ ನಿಕುಲು ಪೋವಡೆ ದಾಯಿಗು ಪಂಡ ಇಡೀ ದೇಶಗ ಭಾರಿ ಪೊರ್ಲುದ ಜನ ಏರು ಭಾರಿ ಎಡ್ಡ ಜನ ಏರದ ನಮ್ಮ ಕೇಂಡ ಮರ್ಯಾದಾ ಪುರುಷ ರಾಮ ಎಂಕಿಯನ್ನ ಕಣ್ಣನೆ ಎಂಚ ಇಪ್ಪೋಡೊಂದು ಕೇಂಡ ಅವು ರಾಮನೆಕ್ಕ ಇಪ್ಪೋಡೊಂದು ನಮ್ಮ ಪನ್ಪ ಆ ರಾಮ ಮಾತರಿಗಳ ಇಷ್ಟ ಆಪೇರು ಆಂಡ ಎರೆಗಿಷ್ಟ ಆಯ್ಜೇರು ಕೇಂಡ ರಾವಣಗಿಷ್ಟ ಆಯ್ಜೆ ಅಂದ ರಾಮಗ ರಾವಣನ ಮೆಚ್ಚಿಸರೆಗ ಆಂಡ ಏಜ್ಜಿ ಭಗವಾನ್ ಶ್ರೀಕೃಷ್ಣ ಇಡೀ ಪ್ರಪಂಚಗ ಬದುಕದ ಸಾರನ್ನು ಬಂದು ಕೊರಿಯರು ಬದುಕನ್ನು ಎಂಚಾಂದು ಬಂದು ಕೊರಿಯರು ಆ ಕೃಷ್ಣಗ ಕಂಸನ ಮೆಚ್ಚಿಸರೆಗಾಂಡ ಇಜ್ಜಿ ಪಂಡ ದೇವರಿಗೆ ಮಾತ್ರನ್ನು ಮೆಚ್ಚಿಸರೆ ಗಾಯ್ಜಿಗೆ ತೃಣ ಮಾತ್ರಗ ಸಮಾನ ಮನುಷ್ಯರು ನಮ್ಮ ಮಾತ್ರನ್ನು ಮೆಚ್ಚಿಸುತ್ತೆ ಬದುಕರಿಗೆ ಆಪುಡ ಸಾಧ್ಯನೇ ಇಜ್ಜಿ ಯಾರು ಏನ ಮಲ್ತುಂಡಲ್ಲ ಐಟೋ ತಪ್ಪು ನಾಡನ ಉಲ್ಲೇನೆ ಆಂಡ ಯಾನು ಸರಿಬೋಡು ಎನ್ನ ಬೇಲೆ ಅವು ದೈವ ದೇವರಿಗೆ ಸರಿ ಉಂಡು ಪಂಡು ಎನ್ನ ಮನಸ್ಸಿಗಿತ್ತಂಡ ನಾನೋರಿಯನ್ನು ಮೆಚ್ಚಿಸೋನ ಮರಲು ಎಂಕಂತೂ ಇಜ್ಜಿ ಅವು ನಿಕ್ಲೆಡಲ ಬೊಡ್ಚಿ ನಿಗುಳಿತ ಭಜನೆಗೆ ಬರ್ನಾಗ ಬರಿತದಕ್ಕಳು ಏತು ಅನ್ಪೇರು ಪನ್ಭುಜರ ಅಲ್ಲಿ ಯಶೋದ ಮಾರ ದಿನಾಲ ಪೋಪುನೆ ಕೇಸರಿ ಶಾಲ್ ಮಾಡೋದು ಅಲ್ಲಿ ಇಲ್ಲಡ ಬರ ಬೇಲೆ ಇಜ್ಜಾಂದು ಮಾಮಿ ಬಿಲಸ್ಬಿಡ್ತೀನಿ ಪನ್ಪುಜೇರಾ ಅಲ್ಲ ಕಡನೆ ಆಯೆ ಸುರುಕ ಆಯಗೆ ನೇರೋಡು ಆಯೆ ಒಂಚೂರು ಬಂಡ ಅಲ್ಲಿ ಇಲ್ಲಡ ಗುಳ್ಳು ಜೋಲ ಬೊಡ್ಚಿ ಬರಿತಿಲ್ಲದಕ್ಲಿ ಬೈ ಅಕ್ಕುಲು ಏನನೇ ಬನಡು ಇಲ್ಲಡ ಪನ್ಪಿನಾಯ ಇಲ್ಲಡೆ ಕುಲ್ಲುವೆ ಏರು ಏಪ ಕೇಸರಿ ಶಾಲು ಪಾಡ್ದ ಕೈಟ್ ತಾಳ ಪಸದ ಸಾಮಾಜಿಕವಾದ ಬದುಕಿಗೆ ಬತದ ನಮ್ ಇಂಚ ಇತಿತ್ತು ಮಲ್ಲ ಕಾರ್ಯಕ್ರಮದ ಭಾಗವಹಿಸು ಅಪ್ಪಿನ ಕುಲೆ ನಿಕುಲು ಸಮಾಜದೊಟ್ಟಿಗೆ ಉಳೆಪರು ಇಲ್ಲಡ ಪನ್ಪಿನಕುಲು ಇಲ್ಲಡೆ ಕುಲ್ಲುವೇರು ನಿಕುಲು ಸಮಾಜದೊಟ್ಟಿಗೆ ಬುಡದು ಬರ್ಪರು ಒಂಜಿ ಪೊಣ್ಣು ಮನಸ್ಸು ಮಲ್ತೊಂಡ ಸಮಾಜ ನಾಲು ಕಟ್ಟುವಲು ಪನ್ಪಿನ ಏತ ಸತ್ಯನ ಅವೇ ಪೊಣ್ಣಗ ಸಾರ ಪಾತೆರ ಕೇಂದ್ರೆಗ ತಿಕ್ಕುಂಡು ಆಣ ತಿಕ್ಕಿನೇನು ಪೂರ ಅಲ್ಪ ಅಲ್ಪನೆ ಬುಡ್ದು ಬಲೆ ನಮ್ಮ ನೀತಿ ಇತ್ತಂದಾಂಡ ದೇವರು ನಮ್ಮನ ಕಾಪುವೇರು ಪನ್ಪಿನೇನು ನಮ್ಮ ಮನಸ್ಸು ದಿಕ್ಕ ಕಡೆಗೆ ಯಾನು ಒಂಜಿ ಪಾತೆರ ಪನ್ಪೆ ಕಷ್ಟಡು ನಮ್ಮ ದೇವರ ನೆನವರಿಕೆ ಮಲ್ಪುವ ಒಡೆಮಠ ಬಂಡ ಎಂಗ ಭಂಗವತ್ತನ ಮಾತ್ರ ದೇವಸ್ಥಾನಕ್ಕೆ ಪೋಪೆ ಎಂಗ ಭಂಗವತ್ತನ ಮಾತ್ರ ಭಗವಂತನ ನೆನಪು ಮಲ್ಪೆ ನಿಕುಲು ಎನ್ನಲೆ ಯಾನ ಇಂತು ದೇವರಡೆ ಯಾನು ಏಪಲ ಕೇಂದ್ರಗೊಂಡು ದೇವರೇ ಇರೇಗ ಕೈ ಮುಗ್ಗಿನ ಕುಲು ಕೋಟ್ಯಾಂತರ ಜನರುಲ್ಲೇರು ಮಸ್ತ್ ಜನ ಇರೇಗ ಆಂಡ ಎಂಕ್ ಈರು ಮಾತ್ರ ಈರು ಮಾತಿರ್ನ ಬೇಡಿಕೆನ್ ಕೇನುವರು ಮಾತಿರ್ನ ಪ್ರಾರ್ಥನೆ ಕೇನುವರು ಮಾತಿರ್ನ ದುಃಖನು ಕೇನುವರು ಇರೇಗವು ಶಕ್ತಿ ಉಂಡು ಅಂಡ ಎನ್ನ ದುಃಖನ ಎಂಕ ಮನಸ್ಸಿಗೆ ಬರ್ಪಿನ ಬೇನೆನ್ನು ಪನ್ನೊಂಡ್ರೆಗ ಎರಡಲ ಅಪ್ಪುಜಿ ಯಾನ್ ಇರಡನೆ ಪನೋಡು ಕೈ ನೆಲ್ಕೆ ಆ ಭಕ್ತಿ ಇಪ್ಪಡು ಭಾವ ಇಪ್ಪಡು ಏಪಲ ನಮ್ಮ ಅರೆಗೆ ಕೈ ಮುಗ್ಗಿನಾಗ ಭಕ್ತಿ ಮನಸ್ಸಡಿಪ್ಪೋಡು ನಿಕುಲು ಬದಲಾವಣೆನ ತೂಲೆ ಎತ್ತೋ ಸಾರ್ವಜನಿಕ ಗಣೇಶೋತ್ಸವದ ವಿಸರ್ಜನೆಲ್ಲ ಮೆರವಣಿಗೆ ಅನ್ನಗ ಏತ ಜನ ಡಿಜೆ ಪಾಡ್ದು ಮೂಂಕು ತುಂಬಾ ಪರ್ದು ಅಗಲ ಡಿಜೆಗೆ ನಲ್ತೊಂದು ಪೋದಿತ್ತಿನ ಕಾಲ ಇತ್ತಜ ಯಾನು ಒಂಜ ಆಜಿ 7 ವರ್ಷದ ಪಿರ ಭಾಷಣ ಶುರು ಮಲ್ಪುನಗ ಎತ್ತೋ ಚೌತಿದ ಕಾರ್ಯಕ್ರಮಗ ಇನಿ ಮುಟಲೆಂಗ್ ಕಾರ್ಯಕ್ರಮ ಬುಕ್ ಹಾಕೊಂಡು ಯಾನು ಪೋನಗ ಆನೆಗಿತ್ತಿನ ಕಾರ್ಯಕ್ರಮಗಳ ಇತ್ತೆ ಅವೇ ವಿಸರ್ಜನಾ ಕಾರ್ಯಕ್ರಮದ ಕೇಸರಿ ಶಾಲು ಪಾಡ್ದಿನ ಪೊಣ್ಣು ಜೋಕುಲು ಕೈಟ್ ಪತದು ಬರ್ಸ ಬತ್ತಡಲ ಅಕ್ಕಲು ಭಜನಾ ನೃತ್ಯ ಮಲ್ತದು ಗಣಪತಿನ ಕೊರಪಿನ ದೃಶ್ಯ ಉಂಡತ್ತೆ ಒಂದು ಬದಲಾವಣೆ ಉಂದೇನು ಮಲ್ತಿನ ಏಕೈಕ ಶಕ್ತಿ ಹೂ ಕೇಂಡ ಅವು ಭಜನೆ ತೆಗೆದೀದು ಭಜನೆ ಅಂತ ಏನನ್ನೇ ಪನ್ನಡು ಕೆಲವರು ಪನ್ಪೇರು ಹೆಣ್ಣು ಮಕ್ಕಳನ್ನ ಕುಣಿಸುವುದು ರೋಡಲ್ಲಿ ಪಂಡು ನೆನಪುದಿಲೆ ಎಂಕುಲು ಬಾರಡು ಪೊಣ್ಣು ಜೋಕುಲು ನಲ್ಪುನೇನು ನಿಕುಲು ಬಂದು ಮಲ್ಪುಲೆ ಈ ತಾಳ ಪದದ ಎದಗ ಜೋಕುಲು ಕುಣಿತ ಭಜನೆ ಮಲ್ಪುವರ ಐನು ಉಂತವರಿಗೆ ಏರೆಗ್ಲ ಆಪೂಜಿ ಅವು ಎಂಕ್ಲ ಹಿಂದೂ ಧರ್ಮದ ಶಕ್ತಿಯವು ಐನು ನಿಕುಲು ಮನಪೂರ್ವಕವಾದ ಮಲ್ತೊಂದು ಬಲ್ಲೆ ಜೋಕುಲ ಇತಿತ್ತಿಕ್ಕಿನ ಜೋಕುಲು ಮಾತ ಕುಲ್ದೇರು ಶಿಕ್ಷಣ ಮುಖ್ಯ ನೈತಿಕತೆ ಮುಖ್ಯ ನಿಕುಲು ಮಾತ ಗೆಂದದರು ಜೋಕುಲೆ ದಯದೀದು ಭಜನದ ಮರ್ಲುನು ಬುಡಡೆ ಒಂದು ದೇವರಿಗೆ ಸಂಧಾಯಿತವಾಹಿನ ಭಜನೆಲು ಸಾಧಾರಣದ ಶರೀರವಿದು ನೀ ದಯದಿ ಕೊಟ್ಟದ್ದು ಸಾಧಾರಣವಲ್ಲ ಒಂದು ದೇವರು ಕೊಡ್ತಿನ ಜನ್ಮ ಒಂದಿನ ಸಾರ್ಥಕ್ಯ ಮಲ್ಪುವ ಐನು ಅದನ್ನು ಭಜನೆ ಮಲ್ತದ ಸಾರ್ಥಕ್ಯ ಮಲ್ಪುವ ಮಾತ್ರೆಗಳಿಂದ ರೋಗಗಳನ್ನು ಗುಣಪಡಿಸಬಹುದೋ ಏನು ಭವದ ರೋಗಕ್ಕೆ ಒಬ್ಬನೇ ಒಬ್ಬ ವೈದ್ಯ ಅದು ಭಗವಂತ ಆ ಭಗವಂತ ನೆನವರಿಕೆ ಮಲ್ತೊಂದು
ಅರೇನು ನಮ್ಮ ಆರಾಧನೆ ಮಲ್ತೊಂದು ಪೋಯಿ ಜೋಕ್ಲಿನ ಆಧ್ಯಾತ್ಮದಂಚಿ ಜಾಸ್ತಿ ವಾಲುನೆಕ ಮಲ್ಪುಲೆ ಒಂಜಿ ದೂರದ ಊರ್ ಇತ್ತೆ ಅಂತೂ ಕನ್ನಡ ಪಾತ್ರೆ ಬಂಡೆ ಮರ ನಮ್ಮನ ಅಪ್ಪೆ ಭಾಷೆ ತುಳುಟು ಸುರು ಮಲ್ತುಂಡ ಕನ್ನಡ ಪಾತ್ರೆಲ್ಲ ಮದಪುವೆ ಯಾನು ಆಣ ಒಂಜಿ ನೆನಪುದಿಲೆ ದೂರ ಡೊಂತಿನ ಕೈ ತೋಚದ ಪನಡು ಅದು ತುಳುವ ನಾಡು ಮರಯ ಅಲ್ಲಿ ಯಾರ ಬ್ಯಾರಕ್ಕೂ ಹೋಗುವುದಲ್ಲ ಅಲ್ಲಿ ಒಗ್ಗಟ್ಟು ಎನ್ನುವ ತೆಂಬರಿ ಇದೆ ಅಲ್ಲಿ ನಾವು ನಮ್ಮ ಧರ್ಮ ಅನ್ನುವಂತ ಒಗ್ಗಟ್ಟಿದೆ ಪಂಪಿನೇನು ದೂರದ ಒರಿ ಉಂದುದು ಕೈ ಬೆರಲು ತೋಜಾವನೇಕ ತುಳುವ ನಾಡು ಉಂಡಾದು ಬರಡು ಎಂದು ಪಣ್ಣೊಂದು ಎನ್ನ ಪಾತ್ರೆ ಜ್ಞಾನ ಮುಗಿತದ ಚುಕ್ಕಿದೀಪೆ ಖುಷಿಯಾಣಿ ಎಂಕ ಈ ಕಾರ್ಯಕ್ರಮಕ್ಕೆ ಬರ್ತದು ಈ ಮಣ್ಣಗೆ ಬರ್ತದು ಭಾರಿ ದೂರದಾಲಯ ನತ್ತು ಆಂಡ ಮೂಲು ಎಂಕ್ ಇತ್ತಿನ ಭಕ್ತಿ ಭಾವ ಒಡೆಮುಟ್ಟ ಆಂಡು ಪಂಡ ನಿಕುಲು ಮಾತ ಮಲ್ತಿನ ಈ ಫಲ ಒಂಜಿ ಚೂರು ಎಂಕ್ಲೆಗ್ಲ ತಿಕ್ಕಣದಾದ ಎಂಕು ಲೇಟ್ ಬತ್ತಂಡಲ್ಲ ಆ ಭಾವನೆ ಎಂಕ್ಲೆಗ್ ತಿಕ್ಕಂಡು ತಾಳದ ಸ್ವರ ನನಾತು ಜೋರುಡುಕೆ ನಡಂದು ಪಣದು ಎನ್ನ ಪಾತ್ರದ ಮುಗಿತದ ಚುಕ್ಕಿದಿ ಒಂದು ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುನಾಡು ಅಪ್ಪೆನ ಕರ್ಲ ಗರ್ಭುಡ್ದು ಬನ್ನಗೆ ಮೂಜಿ ಜನ ಪೊಣ್ಣುಲ್ ಮಗಳಿಗೆ ಒರ್ತಿ ಮಗಲ ಆದೆ ಮೂಜಿ ಜನ ಮಗಲಿಲ್ಲ ಆ ಅಪ್ಪ ಎಡ್ಡೆಪ್ಪುಡು ಸಾಂಕದೆ ಇನಿಕ್ಕಾನಗ ಈ ಮಗಲೆ ಇನಿಕ್ಕಾನಗ ಇಡೀ ರಾಷ್ಟ್ರಡು ಹಿಂದೂ ಧರ್ಮದ ವಿಚಾರಡೆ ನಮನ ದೈವ ದೇವರನ ವಿಚಾರಡೆ ಪತ್ತಿನ ಚಿತ್ತ ಪಾತ್ರನು ಎಂಚಿನ ಒತ್ತಡ ಬತ್ತನ್ನಲ್ಲ ಬುಡಂದೆ ಸತ್ಯ ಸಾನ್ನಿಧ್ಯವಾದ ಎರ್ತೆಲಡ ಪಾತ್ರನ ಚಿತ್ತ ಮಗಲೆ ಎಂಕುಲ್ಲ ಒರಿ ಆರ್ನ ಪಾತ್ರದ ಅಭಿಮಾನಿ ಪನ್ಪಡಚಿದ ವಿಚಾರವನ್ನು ಪನೊಂದು ಇನಿತ ದಿನ ಏರು ಎತ್ತಿರದ ಪೊರ್ಲುದ ಪಾತ್ರವನ್ನು ಪಟ್ಟೊಂದು ಏರು ಭಜನೆದ ಬಗ್ಗೆ ಎಂಚಿನ ಪನ್ಪೆನ ಐನ ಅಡೆಗೆ ಬುಡ್ದು ಬುಡ್ಲೆ ಭಜನೆ ನಮ್ಮನ ಉಸಿರು ಪನ್ಪಡಚಿದ ಪಾತ್ರ ಪಟ್ಟೊಂದಚಿದ ಸಾನ ಕುಂದರ್ ಸೂಡ ಮೇರೆಗೆ ಮನೆ ಪಾಡ್ದು ಈ ಪೊರ್ತುದ ತಮ್ಮಾನ ಆರ ಚಾವಡದ ಮಿತ್ತುಕೊಳ್ಳುಡು ತುಳುನಾಡದ ಸಂಸ್ಕೃತಿನ ಅರಳಾಯನೆ ಚಿತ್ತ ಪೊಣ್ಣು ಮಗಳಿಗೆ ಈ ಪೊರ್ತುದ ಬನ್ನಡ್ಕದ ಮನ್ನಡೆ ಇಲ್ಲಿಯ ಮಾನಾದಿಗೆ ಮಾತ ಗಣ್ಯಮಾನ್ಯ ಭಿನ್ನರು ಬರ್ತದೆ ಈ ಪೊರ್ತುದ ಮಾನಾದಿಗೆ ಸಂದೈತ ಮಲ್ ಪೊಡನು ಭಿನ್ನ ಮಲ್ ತೊಂದೊಲ್ಲೆ ಸರಿತಾ ಪೂಜಾರಿ ಕೊಂಬೊಟ್ಟು ಮೇರೆ ಚಾವಡದ ಮಿತ್ತಿಗೆ ಬರಡು ಪಂದು ಓಲೆ ಮಲ್ ತೊಂದೊಲ್ಲ ಸರಿತಾ ಪೂಜಾರಿ ಕೊಂಬೊಟ್ಟು ಅಂದೆ ಅನೇಕ ತುಳುನಾಡದ ವಿಚಾರ ತೆಲು ಪನ್ನಗ ಒರ್ತಿ ವಕೀಲೇದಿ ಆದು ಧರ್ಮನಿಷ್ಠವಾಯಿ ನೆಚ್ಚಿತ ಪೊಣ್ಣು ಮಗಲ ಆದು ದೈವ ದೇವರನ ಬಗ್ಗೆ ಸಮಗ್ರವಾಯಿ ನೆಚ್ಚಿತ ವಿಚಾರವನ್ನು ತೇರಿಪಾರಿಕೆ ಮಲ್ತೊಂದು ಐನು ಪ್ರತಿಯೊರೆದ ವಿಚಾರವನ್ನು ಕೇಂದು ಪ್ರಾಯಸ್ಥರನ ನುಡಿನೆ ತನ್ನ ಕೆಬಿಟ್ಟಿಗೆ ಎಂದು ಐನು ಬೊಕ್ಕೋರಿಯಾಗ ತೆರಿಪಾದೆ ತಾನು ಪನ್ನಚಿತ್ತ ಪಾತ್ರಗೂ ಏಪಗಲ ಬದ್ದೆ ಆದ ಉಂತುನ ಚಿತ್ತ ಏಕೈಕ ಶಕ್ತಿವಂತ ತುಳುನಾಡದ ಪೊಣ್ಣು ಮಗಳೇ ಸಾನ ಕುಂದಾರ್ ಸುಡಗುವರ ಜೋರನೆ ಕೈತಾಂಗದ ಬರಳೆ ಈ ಪೊರ್ತುಡು ಸಂದೈತ ಮಲ್ತೊಂದುಲ್ಲ